ಚಾನೆಲ್. ನಿಕ್ಲೆಂಡ ಮಸ್ತ್ ಜನ ಎನ್ನ ಡ್ರೆಸ್ ಕಲೆಕ್ಷನ್ ತೂಪಲೆ ಪಂದಿತ್ತಾರೆ. ಐಕ್ಯಾನ್ ನೆರ್ದುಂಬು ಇತ್ನಿಕ್ ವೇರ್ ಕಲೆಕ್ಷನ್ಸ್ ಪೂರ ತೂಪದಿತ್ತೆ. ಅಂಚೆನೆ ಯಾನ್ ಈ ಸರ್ತಿ ವೆಸ್ಟರ್ನ್ ವೇರ್ ಡ್ರೆಸ್ಸಸ್ ಪೂರ ದೆತೊಂದೆ. ಏಪಲ ಒಂಜೆ ಲೆಕ್ಕ ದಾಯಿ ದೆತೊನ್ನಿ ಪಂದ್ ಚೂರು ಡಿಫ್ರೆನ್ಸ್ ಆಯಿನ ವೆಸ್ಟರ್ನ್ ವೇರ್ ಕಲೆಕ್ಷನ್ಸ್ ಪೂರ ದೆತೊಂದೆ. ಒಲ್ಪ ದೆತೊಂಡೆ, ಪ್ರೈಸ್ ಏತ್, ಕ್ವಾಲಿಟಿ ಎಂಚೊಂಡೊಂದು ನಿಕ್ಲನೊಟ್ಟು ಯಾನ್ ಶೇರ್ ಮಲ್ಪೆ. ಯಾನ್ ಡ್ರೆಸ್ ಪೂರ ಮೀಶೋ ಆಪ್ ದೆತೊಂಡೆ. ಎಂಕ್ ಆನ್ಲೈನ್ ಶಾಪಿಂಗ್ ಮಲ್ಪನ್ ಪಂಡ ಮಸ್ತ್ ಇಷ್ಟ. ಐಕ್ ಮೀಶೋ ಆಪೆ ಬೆಸ್ಟ್ ಪಂದ್ ಈ ಸರ್ತಿಲ ಮೀಶೋ ಆಪ್ ಯಾನ್ ವೆಸ್ಟರ್ನ್ ವೇರ್ ಕಲೆಕ್ಷನ್ಸ್ ಪೂರ ದೆತೊಂದೆ. ಪಿದೈ ಪೋದು ಶಾಪಿಂಗ್ ಮಲ್ಪುನಂಚಿನ ಟೈಮ್ ಲ ಒರಿಯುಂಡು. ಎಂಕೋರ ಮೀಶೋ ಆಪ್ ವೆಸ್ಟರ್ನ್ ವೇರ್ ಡ್ರೆಸ್ ಪೂರ ದೆತೊಂದು ಟ್ರೈ ಮಲ್ಪುಗ ಪಂದ್ ಯಾನ್ ಈ ಸರ್ತಿಲ ಮೀಶೋ ಆಪ್ ಶಾಪಿಂಗ್ ಮಲ್ದೆ. ಮೀಶೋಡು ಬಾರ್ಗಿಂಗ್ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ನೆಟ್ ತಿಕ್ಕುನ ಪ್ರೈಸ್, ಕ್ವಾಲಿಟಿ, ಆಫರ್, ಐಬೊಕ ಫ್ರೀ ಡೆಲಿವರಿ, ಈಸಿ ರಿಟರ್ನ್ ಒವ್ವು ಆಪ್ ಇಜ್ಜಿ. ಐಕ್ ಮೀಶೋ ಆಪೆ ಬೆಸ್ಟ್. ಅಂಚನೆ ನೆಟ್ ಮಸ್ತ್ ಆಫರ್ಸ್ ಪೂರ ಇಪ್ಪುಂಡು. ನಿಕ್ಲು ಯಾನ್ ಡಿಸ್ಕ್ರಿಪ್ಷನ್ ಕೊಡ್ತೀನಿ ಅಂಚಿನ ಲಿಂಕ್ ನೊತ್ತುದು ಪರ್ಚೇಸ್ ಮಲ್ತಿಂಡ ನಿಕ್ಲೆಗ್ ಆಫರ್, ಡಿಸ್ಕೌಂಟ್ ಪೂರ ತಿಕ್ಕುಂಡು. ಇಂಡಿಯಾದ ನಂಬರ್ 1 ಆಪ್ ಮೀಶೋ ಆಪ್. ಅಂಚನೆ ಲಕ್ಷಾಂತರ ಜನಕುಲ್ನ ನಂಬಿಕೆದ ಆಪ್. ಅಂಚನೆ ನೆಟ್ women's wear, men's wear, kitchen item, home decor item ಇಂಚನೆ ನೆಟ್ 50 ಲಕ್ಷದ ಜಾಸ್ತಿ ಪ್ರಾಡಕ್ಟ್ ಉಂಡು. ಗೈಸ್, ಮೀಶೋಡು ಈ ಸೆಪ್ಟೆಂಬರ್ ತಿಂಗೊಲ್ಗು ಹೊಸ ಸೇಲ್ಸ್ ಹೊಂದುದುಂಡು. ಮೀಶೋ ಮೆಗಾ ಬ್ಲಾಕ್ ಬಸ್ಟರ್ ಸೇಲ್ ಮೀಶೋಡು ಸೆಪ್ಟೆಂಬರ್ 23 ಸೆಪ್ಟೆಂಬರ್ 27 ಬರೊಂದುಂಡು. ವರ್ಷದ ಮಸ್ತ್ ಕಮ್ಮಿ ಪ್ರೈಸ್ ಮೂಲುಂಡು. 1 ಕೋಟಿ ಜಾಸ್ತಿ ಪ್ರಾಡಕ್ಟ್ಸ್ 80% ಮುಟ ಆಫ್ ಇಪ್ಪುಂಡು. ಸೆಪ್ಟೆಂಬರ್ ಈ ಮಲ್ಲ ಸೇಲ್ 23ಕ್ ಲೈವ್ ಆಪುಂಡು. ಐಕ್ ಬೇಗ ಪೋದು ಮೀಶೋ ಅಪ್ಲಿಕೇಶನ್ ವಿಶ್ ಲಿಸ್ಟಿಂಗ್ ಸ್ಟಾರ್ಟ್ ಮಲ್ಪುಲೆ. ದಾಯಪಂಡ ಬ್ಲಾಕ್ ಬಸ್ಟರ್ ಸೇಲ್ ಮೀಶೋಡು ಮಾತ್ರ ಇಪ್ಪುಂಡು. ಅಂಚನೆ ಯಾಂದೆ ತೊಂದು ನಂಚಿನ ವೆಸ್ಟರ್ನ್ ವೇರ್ ಡ್ರೆಸ್ the price ಏತ್, ಕ್ವಾಲಿಟಿ ದಾದ ಪಂದ್ ತೂವೊಂದ್ ಬರ್ಕ. ಫಸ್ಟ್ ಎಂಡೊಂಜಿ ಮೆರೂನ್ ಕಲರ್ ಟಾಪ್ ಉಂಡು. ಇಂದು ಜೀನ್ಸ್ ಪೂರ ವೇರ್ ಮಲ್ತುಂಡ ಸೋಕ್ ತೋಜುಂಡು. ಸಾಲಿಡ್ ಪ್ಯಾಟರ್ನ್. ಇಂದು ಲಾಂಗ್ ಸ್ಲೀವ್ಸ್, ಅಂಚನೆ ಪಫ್ ಸ್ಲೀವ್. ಇದು ಮಸ್ತ್ ಸಾಫ್ಟ್ ಆದುಂಡು. ಇದು ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆಂಡು. ಯಾನ್ ವಾಶ್ ಲ ಮಂತದೆ. ಇನ್ನೊಂಚೂರು ಟೀ ಶರ್ಟ್ ಲೆಕ್ಕನೆ ಒಂಚೂರು ಡಿಫ್ರೆಂಟ್ ಆದುಂಡು. ಸಪುರ ಇತ್ತಿನಕ್ಲ ನೆನ್ಪಾಂಡ ತೋರ ತೋಜುವೆರ್. ಇನ್ನೇನ್ ನಿಕ್ಲ್ ಔಟ್ ಸೈಡ್ ಪೋನಗ, ಐಬೊಕ ಓ ಅಂಡಲ ಪಾರ್ಟಿ ಪೂರ ಇತ್ತನ್ನ ನಿಕ್ಲ್ ನೆನ್ ವೇರ್ ಮನ್ಪೊಲಿ. ಈ ಡ್ರೆಸ್ ದ ಪ್ರೈಸ್ ಏತ್ ಪಂದೆ ಅನ್ ಸೈಡ್ ಪಾಡುವೆ, ತೂಲೆ. ಯಾನ್ ನಿಕ್ಲೆಗ್ ನೆನ್ ವೇರ್ ಮಲ್ತು ತೋಜಾವೆ. ಎಂಕೆಂಚ ತೋಜುನ್ ಪಂದ್ ತೂವೊಂದ್ ಬಲೆ. ನೆಕ್ಸ್ಟ್ ಎಂಡ ಇಂದೊಂಜಿ ಟಾಪ್ ಲ ಐಕೊಂಜಿ ಕೋಟ್ ಇಂದು ಒಟ್ಟಿಗೆ ಬೈದಿನ. ನೆಕ್ ಕ್ಲಾಸಿ ಮಾಡರ್ನ್ ಡ್ರೆಸ್ ಪನ್ಪೆರ್. ಇಂದು ಟಾಪ್, ಇಂದು ಪಾಡ್ದ ಆಯ್ ಬೊಕ್ಕ ನೆಕ್ ಕೋಟ್. ಇಂದು ಇಂದು ಕೋಟ್ ಲಂಚನೆ ಮಸ್ತ್ ಎಡ್ಡೆಂಡು. ನಿಕ್ಲ ಔಟ್ ಸೈಡ್ ಖಾಲಿ ಕೋಟ್ಗೆ 400, 500 ಕೊರಡಾಪುಂಡು. ಈ ಟಾಪ್ ಲ ಇಂದು ಕೋಟ್ಲ ಒಟ್ಟಿಗೆ ಬರ್ತನ. ನೆಕ್ಯಾನ್ 450 ಆದುಪ್ಪೊಡು ಆತೆ. ನೆತ್ತ ಪ್ರೈಸ್ ಏತ್ ಪಂದೆ ನಿಕ್ಲೆ ಸೈಡ್ ಪಾಡುವೆ. ನೆಟ್ ನಿಕ್ಲೆ ಬೇತೆ ಬೇತೆ ಕಲರ್ ತಿಕ್ಕುಂಡು. ನೆತ್ತ ಕ್ವಾಲಿಟಿ ಲಂಚನೆ ಮಸ್ತ್ ಎಡ್ಡೆಂಡು. ನಿಕ್ಲೆ ಖಾಲಿ ಟಾಪ್ ನ ವೇರ್ ಮನ್ಪೊಲಿ. ಮುಲ್ಪ ಪೂರ ಈ ಖಾಲಿ ನೆನ್ ಟಾಪ್ ಪಾಡೊಂದು ಪೊಂಡ ಮಾತೆರ್ಲೆ ನಾನೆ ತೂವೇರು. ಇಂಚ ಪೂರ ಡ್ರೆಸ್ ಪಾಡು ಜಾನ್ ಫೋಟೋಸ್ ಪೂರ ದೆಪ್ಪೆರೆ ಪಾಡೊಲಿ. ಔಟ್ ಸೈಡ್ ಓಡಾಂಡಲ ಪೋನಾಗ ಪೂರ ಪಾಡೊಲಿ. ಅಂಚನೆ ನೆಕ್ ಕೋಟ್ ಉಂಡತ, ಕೋಟ್ ವೇರ್ ಮಲ್ಪನಾಗ ಮಸ್ತ್ ಸೋಕ್ ತೋಜುನು. ಯಾನ್ ಆರ್ಡರ್ ಮನ್ಪನಾಗ ಏನಿದಿತ್ತ, ಇಂದು ಪಂಡ ಕೋಟ್ ಆತ ಎಡ್ಡೆ ಬಾರಂದ್. ದಾಯ ಪಂಡ ಔಟ್ ಸೈಡ್ ಆಂಡ ಖಾಲಿ ಕೋಟ್ಗೆ 400 ಕೊರಡತ್ತ. ಆಂಡ ಇದು ಕೋಟ್ಲ ಮಸ್ತ್ ಎಡ್ಡೆ. ನಿಕ್ ಕೋಟ್ ಬೇತೆಕ್ಲ ಪಾಡೊಲಿ ಅಂಡಲ ಡ್ರೆಸ್. ನೆತ್ತ ಟಾಪ್ ದಲ ಕೋಟುದಲ ರಡ್ಡೆ ತಲ ಕ್ವಾಲಿಟಿ ಮಸ್ತ್ ಎಡ್ಡೆಂಡು. ಒಂಜಿ ವೇಳೆ ನಿಕ್ಲು ಕ್ವಾಲಿಟಿ ಎಡ್ಡೆ ಇಜ್ಜಿಂಡ ರಿಟರ್ನ್ ನ ಮನ್ಪೊಲಿ. ಅಂಚನೆ ಈ ಡ್ರೆಸ್ ನಿಕ್ಲೆಗ್ ಯಾನ್ ವೇರ್ ಮಲ್ತು ತೋಜಾವೆ. ಎಂಚ ತೋಜುನ್ ಪಂದ್ ತೂವೊಂದ್ ಬಲೆ. ನೆಕ್ಸ್ಟ್ ಉಂಡು ಪಂಡೆಂಡ ಟ್ರೆಂಡಿ ವೆಸ್ಟರ್ನ್ ಟಾಪ್. ಇನ್ನೊಂಥರ ಟ್ರೆಂಡ್ ಆದುಂಡು. ಇಂಚಿನ ಟಾಪ್ ಎಂಡ್ ಇಜ್ಜಂಡ್. I can ಇಂದೆಂದೆ ತೊನ್ನಿ. ಇಂದೆತ ಕಲರ್ ಅಂಚನೆ ಮಸ್ತ್ ಎಡ್ಡೆಂಡು. ಇಂದೇನ ವಾಶ್ ಲ ಮಂತದೆ. ಇಂದು ದಪ್ಪ ಇತ್ತಿನಕ್ಲೆಲ್ಲ ಸೋಕ್ ತೋಜುಂಡು. ದಾಯ ಪಂಡ ಇಂದು ಫಿಟ್ ಆದಿಪ್ಪುಂಡು. ಪ್ರಿಂಟೆಡ್, ಇಂದು ಪ್ರಿಂಟೆಡ್ ಪ್ಯಾಟರ್ನ್. ಐಬೊಕ long sleeve, light pink colour. ಐಬೊಕ ನೆಟೆ ಒಂಥರ ಫ್ಲವರ್ ಪೂರ ಉಂಡು. ಇಂದೇನ್ ನಮ್ಮ ವೇರ್ ಮಲ್ಪನಾಗ ಒಂಜಿ ಎಡ್ಡೆ ಲುಕ್ ಕೊರ್ಪುಂಡು. ದಾದ ಪಂಡ ನಿಕ್ಲೆಗ್ ಓಡಾಂಡಲ್ ಟೂರ್ ಪೂರ ಪೋಯರ್ ಇತ್ತಿನ ಇಂಚಿನ ಇಂಚಿನ ಡ್ರೆಸ್ ನಿಕ್ಲೆಗ್ ಸೋಕ್ ತೋಜುಂಡು. ಜೀನ್ಸ್ ವೇರ್ ಮಲ್ತಂಡ ಸೋಕ್ ತೋಜುಂಡು. ಅಂಚನೆ ನೆತ್ತ ಕ್ವಾಲಿಟಿ ಅಂಚನೆ ಮಸ್ತ್ ಎಡ್ಡೆಂಡು. ನೆತ್ತ ಪ್ರೈಸ್ ಏತ್ ಪಂದೆ ಅನ್ ಸೈಡ್ ಪಾಡುವೆ. ಯಾನ್ ಈ ಡ್ರೆಸ್ ಫಸ್ಟ್ ಟೈಮ್ ಟ್ರೈ ಮಲ್ಪುನತ. ನೆನ್ನೆ ಯಾನ್ ವೇರ್ ಮಲ್ಪನಾಗ ಎಂಚ ತೋಜುನ್ ಪಂತು ಒಂದ್ ಬಲೆ. ಪಂಡ ಇಂದು ಜೀನ್ಸ್, ಇಂದು ಮಸ್ತ್ ಟ್ರೆಂಡ್ ಇತ್ತೆ. ಇಂದು ವೆಸ್ಟರ್ನ್ ವೇರ್ ಜೀನ್ಸ್. ಅಂಚನೆ ಫ್ರಂಟ್ ಇಡ್ ಪಾಕೆಟ್ ಉಂಡು ರಡ್ಡ್. ಇಂದೆಟ್ ನಿಕ್ಲೆ ಸೈಜ್ ಅಂಚನೆ ನಿಕ್ಲೆಗ್ ನಿಕ್ಲೆ ಬೋಡಾಯಿನ ಸೈಜ್ ತಿಕ್ಕುಂಡು. ಎಂಕ್ 28 ಆಪುಂಡು. ಬ್ಯಾಕ್ ಸೈಡ್ ಲ ರಡ್ಡ್ ಪಾಕೆಟ್ ಉಂಡು. ನಿಕ್ಲೆಗ್ ಓಲ್ಲ ಲೂಸ್ ಆಪುಂಡ ಬೆಲ್ಟ್ ಲ ಪಾಡೊಲಿ. ಅಂಚನೆ ಬ್ಯಾಕ್ ನಿಕ್ಲೆಗ್ ಇಲಾಸ್ಟಿಕ್ ಉಂಡು, ಕಟ್ಔಟ್ ಉಂಡು. ನೆಟೆ ಮಸ್ತ್ ಜನ ವೇರ್ ಮಲ್ತೊಂದುಲ್ಲೆರ್ ಈ ಜೀನ್ಸ್ ನಿತ್ತೆ. ಅಂಚನೆ ನೆತ್ತ ಕ್ವಾಲಿಟಿ ಲ ಮಸ್ತ್ ಎಡ್ಡೆ ಉಂಡು. ಮಸ್ತ್ ದಪ್ಪದಾಲ ಇಜ್ಜಿ, ಅಂಚನೆ ಮಸ್ತ್ ತೆಳುಲ ದಾಲ ಇಜ್ಜಿ, ಮೀಡಿಯಂ ಆದುಂಡು. ನೆತ್ತ ಪ್ರೈಸ್ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು. ಅಂಚನೆ ನೆತ್ತ ಪ್ರೈಸ್ ಏತ್ ಪಂದೆ ಅನ್ ಸೈಡ್ ಪಾಡುವೆ, ತೂಲೆ. ಇಂಚಿನ ಜೀನ್ಸ್ ಅಂದ್ ಎತ್ತೊಂದಿಜ್ಜಂಡ್. ಒಂಜಿ ಟ್ರೈ ಮಲ್ಪುಗ ಪಂದ್ ಒಂಜಿ ಆರ್ಡರ್ ಮಲ್ತೀನಿ. ಅಂಚನೆ ನೆನ್ ವೇರ್ ಮಲ್ತದಾನಾಗ ಎಂಚ ತೋಜುಂಡು ಪಂದ್ ತೂವೊಂದ್ ಬಲೆ. ಅಂಚನೆ ನೆಕ್ಸ್ಟ್ ಎಂಡ್ ಉಂಡು ಆ ಲೈನ್ ಪಿಂಕ್ ಡ್ರೆಸ್. ಇಂದು ಮಾಡರ್ನ್ ಡ್ರೆಸ್, ಸ್ಲೀವ್ಲೆಸ್. ಅಂಚನೆ ಕೈಕ್ ಪೀಸ್ ಇತ್ತು, ಓಡಪೋತುನ್ ಗೊತ್ತಿಜ್ಜಿ. ನಿಕ್ಲೆಗ್ ಬೋಡಂಡ ನಿಕ್ಲೆ ಸ್ಟಿಚ್ ಮಲ್ಪೊಲಿ. ಇಂದು ಎಸ್ ಸೈಜ್. ಯಾನ್ ಸ್ಟಿಚ್ ಮಲ್ತಿತ್ತೆ, ಆಂಡಲ ಚೂರು ಟೈಟ್ ಆಪೆದುಂಡು. ಸ್ಟಿಚ್ ಬಿಚ್ಚದ್ನ ಸಾರಿ ಆತಿಜಿ. ಅಂಚನೆ ನೆಟ್ ಫ್ಲವರ್ ಡಿಸೈನ್ ಉಂಡು, ಬೋಟ್ ನೆಕ್. ಇಂದು ಡ್ರೆಸ್ ಇಂದು ಹೆಚ್ಚಾದ್ ಇಂಚನೆ ವೇರ್ ಮಲ್ಪುನು. ಅಂಚನೆ ಬೋಡಂಡ ಪ್ಯಾಂಟ್ ಪಾಡೊಲಿ. ನೆಕ್ ನಿಜವಾದ ಪ್ಯಾಂಟ್ ಪಾಡ್ರೆಜ್ಜಿ, ಇಂಚನೆ ಪಾಂಡ ಸೋಕ್ ತೋಜುನು. ಅಂಚನೆ ಮುಲ್ಪ ಪೂರ ಪ್ಯಾಂಟ್ ಪಾಡಂದೆ ಪೋಂಡ ನೆಕ್ ತೆಲಿಪೆರೆ ಇರ್ಲ. ಈ ಡ್ರೆಸ್ ಪಾಡ್ದು ಫೋಟೋಸ್ ಪೂರ ದೆಪ್ಪೊಲಿ. ನೆನ್ನ ವೇರ್ ಮಲ್ಪೆರೆ ಆಪನಕ್ಲು ಔಟ್ ಸೈಡ್ ಪೂರ ಪಾಡೊಂದು ಪೋಲಿ. ನೆನ್ನ ಪಾರ್ಟಿಗ್, ವೆಕೇಶನ್, ಐಬೊಕ ಬೀಚ್ ಓಡಾಂಡಲ ಪೋಪ್ನಾಂಡ ಈ ಡ್ರೆಸ್ ನಿಕ್ಲು ವೇರ್ ಮಲ್ಪೊಲಿ. ಅಂಚನೆ ಕ್ಲಬ್, ಡೇಟಿಂಗ್, ಡೈಲಿ ವೇರ್ ನೆನ್ನ ಯೂಸ್ ಮನ್ಪೊಲಿ. ನೆತ್ತ ಕ್ವಾಲಿಟಿ ಲ ಮಸ್ತ್ ಎಡ್ಡೆಂಡು. ನೆತ್ತ ಪ್ರೈಸ್ ಏತ್ ಪಂದೆ ಸೈಡ್ ಪಾಡುವೆ, ತೂಲೆ. ಅಂಚನೆ ನೆನ್ನ ಯಾನ್ ವೇರ್ ಮಲ್ತದಾನಗ ಎಂಚ ತೋಜುನ್ ಪಂದ್ ತೂವೊಂದ್ ಬಲೆ. ನೆಕ್ಸ್ಟ್ ಎಂಡ್ ಉಂಡು ಟಾಪ್ ಬೊಕ್ಕ ಜಾಕೆಟ್. ಇಂದೇನು ವೇರ್ ಮಲ್ತದ ಆಯ್ ಬೊಕ್ಕ ಐತ ಮೇಲ್ಗ್ ಜಾಕೆಟ್ ಪಾಡ್ನಿ. ನೆನ್ನಿಕ್ಲು ಮೂಜಿ ತರ ಪಾಡ್ರೆ ಆಪುಂಡು. ಜೀನ್ಸ್ ಪೂರ ಇಂದು ಸೋಕ್ ತೋಜುಂಡು. ಅಂಚನೆ ನೆತ್ತ ಲಾಂಗ್ ಸ್ಲೀವ್. ಇನ್ನು ಮಸ್ತ್ ಎಡ್ಡೆಂಡು ಕ್ವಾಲಿಟಿ ಪೂರ. ಇಂದು ಜಾಕೆಟ್ ನಿಕ್ಲು ಬೇತೆಕ್ಲ ವೇರ್ ಮಲ್ಪೊಲಿ. ಫಸ್ಟ್ ವೇರ್ ಮಲ್ಪುನಿ ಇಂದು. ನೆಕ್ ಸ್ಲೀವ್ ಇಜ್ಜಿ. ನೆನ್ ನಿಕ್ಲ ಔಟ್ ಸೈಡ್ ಪೋನಾಗ ಅಂಚನೆ ಪಾರ್ಟೀಸ್ ಪೂರ ವೇರ್ ಮಲ್ಪೊಲಿ. ನೆತ್ತ ಪ್ರೈಸ್ ಏತ್ ಪಂದೆ ಅನ್ ಸೈಡ್ ಪಾರ್ದಿಪ್ಪೆ, ತೂಲೆ. ಅಂಚನೆ ನೆನ್ ವೇರ್ ಮಲ್ತಾನಾಗ ಎಂಚ ತೋಜುನ್ ಪಂದ್ ತೂವೊಂದ್ ಬಲೆ. ನೆಕ್ಸ್ಟ್ ಎಂಡ ಜಂಪ್ ಸೂಟ್ ಉಂಡು. ನೆನ್ನೆ ನಿಕ್ಲು ಡೈಲಿ ವೇರ್ ಐಬೊಕ ಪಾರ್ಟೀಸ್ ಪೂರ ವೇರ್ ಮಲ್ಪೊಲಿ. ನೆಟ್ ಚಕ್ಸ್ ಚಕ್ಸ್ ಉಂಡು. ಅಂಚನೆ ಕಲರ್ ಮೆರೂನ್, ಐಬೊಕ ವೈಟ್, ಐಬೊಕ ಕೆಲವು ಕಲರ್ ಉಂಡು. ನೆಟ್ ನೆಟ್ ನಿಕ್ಲೆ ಬ್ಯಾಕ್ ಜಿಪ್ ಉಂಡು, ಮ್ಯಾಜಿಕ್ ಜಿಪ್. ಇಂದು ಮ್ಯಾಜಿಕ್ ಜಿಪ್ ಪಂಡ ನಿಕ್ಲೆ ಜಿಪ್ ಇತ್ತು ನನಗೆ ಗೊತ್ತಾಪುಜಿ. ನೆಕ್ ಬೆಲ್ಟ್ ಎಲ್ಲ ನಿಕ್ಲೆ ಪಾಡಲಿ. ಅಂಚನೆ ನೆಟ್ ಬಲ್ಲು ಕೊಡ್ತೇರು. ಇನ್ನೊಂದ್ ತರ ಸ್ಟೈಲಿಶ್ ಆದುಂಡು. ನೆತ್ತ ಸ್ಲೀವ್ ಈತೆ ಇಪ್ಪುನಿ, ಮಸ್ತ್ ಉದ್ದೆಜ್ಜಿ. ಅಂಚನೆ ನೆತ್ತ ಕ್ವಾಲಿಟಿ ಅಂಚನೆ ಮಸ್ತ್ ಎಡ್ಡೆಂಡು. ನೆತ್ತ ರೇಟ್ ಏತ್ ಪಂದೆ ಅನ್ ಸೈಡ್ ಪಾಡುವೆ, ತೂಲೆ. ನೇನ್ ಯಾನ್ ವೇರ್ ಮಲ್ತದಾನಾಗ ಎಂಚ ತೋಜುನ್ ಪಂದ್ ತೂವೊಂದ್ ಬಲೆ. ಅಂಚನೆ ನೆಕ್ಸ್ಟ್ ಎಂಡ ಒಂಜಿ ರೋಸ್ ಪಿಂಕ್ ಟಾಪ್ ಉಂಡು. ನೆನ್ನೆ ನಿಗ್ ಡೈಲಿ ವೇರ್ ಲ ಯೂಸ್ ಮನ್ಪೊಲಿ. ಅಂಚನೆ ಔಟ್ ಸೈಡ್ ಓಡಾಂಡಲ ಪೋನಾಲ ಯೂಸ್ ಮನ್ಪೊಲಿ. ಇಂದು ಇಂಕ್ ಮಸ್ತ್ ಕಮ್ಮಿ ಪ್ರೈಸ್ ತಿಕ್ಕುಂಡು. ನೆತ್ತ ಕ್ವಾಲಿಟಿ ಅಂಚನೆ ಮಸ್ತ್ ಎಡ್ಡೆ ಉಂಡು. ಯಾನ್ ಕಮ್ಮಿ ಪ್ರೈಸ್ ಕ್ವಾಲಿಟಿ ಎಡ್ಡೆಪ್ಪ ಅಂದ್ ನೆನ್ನೆ ದಿತ್ತೆ. ನೆತ್ತ ಸ್ಲೀವ್ ಒಂತೆ ಸ್ಟೈಲ್ ಆದುಂಡು. ಇಂದು ಮಸ್ತ್ ಸಿಂಪಲ್ ಟಾಪ್. ಅಂಚನೆ ಮಸ್ತ್ ಶೋಕ್ ಉಂಡು. ಇಂದು ಕ್ವಾಲಿಟಿ ಅಂಚನೆ ಮಸ್ತ್ ಎಡ್ಡೆ ಉಂಡು. ಅಂಚನೆ ನೆಟ್ ಫ್ಲವರ್ ಡಿಸೈನ್ ಉಂಡು. ಯಾನ್ ಜಾಸ್ತಿ ಎಸ್ ಸೈಜ್ ಆರ್ಡರ್ ಮಲ್ಪುನಿ. ಇಂದುಲ ಎಸ್ ಎಸ್ ದೆತೊಂಡಲ ಯಾನ್ ಚೂರ್ ಟೈಟ್ ಫಿಟ್ ಮಲ್ಪೊಡು ಆಪುಂಡು. ಇಂದುಲ ಅಂಚನೆ ಮಸ್ತ್ ಶೋಕ್ ಉಂಡು. ನೆನ್ನೆ ಯಾನ್ ವೇರ್ ಮಲ್ತದಾನ ಎಂಚ ತೋಜುನ್ ಪಂದ್ ತೂವೊಂದ್ ಬಲೆ. ಅಂಚನೆ ನೆಕ್ಸ್ಟ್ ಎಂಡ್ ಒಂಜಿ ಉಂಡು ಶಾರ್ಟ್ ಟೀ ಶರ್ಟ್. ಇಂದು ಒಂಜಿ ಸಿಂಪಲ್ ಟೀ ಶರ್ಟ್. ಇಂದು ವೇರ್ ಮಲ್ತದಾನ ಮಸ್ತ್ ಸೋಕ್ ತೋಜುಂಡು ಜೀನ್ಸ್ ವೇರ್ ಮಲ್ಪುನಾಗ. ಇಂದು ಶಾರ್ಟ್ ಟೀ ಶರ್ಟ್ ನಿಕ್ಲು ಡೈಲಿ ವೇರ್ ಲ ಯೂಸ್ ಮನ್ಪೊಲಿ. ಅಂಚನೆ ಓಡಾಂಡಲ ಪೋಪುನ ಅಂಡಲ ನಾನು ಯೂಸ್ ಮನ್ಪೊಲಿ ನಿಕ್ಲು. ಅಂಚನೆ ನಿಕ್ಲೆ ಫ್ರಂಟ್ ಡಾಗ್ ದ ಪಿಕ್ಚರ್ ಉಂಡು. ಐಬೊಕ ನಿಕ್ಲೆ ಈತ್ ಸ್ಲೀವ್ ಬರ್ಪುಂಡು ಇಂದು. ಯಾನ್ ಈ ಟೀ ಶರ್ಟ್ ನ್ ವಿಡಿಯೋಸ್ ಮಲ್ಪರೆ ಅಂದೇ ತೊಂದಿನಿ. ನಿಕ್ಲೆ ಕಂಫರ್ಟೇಬಲ್ ಆಂಡ ನಿಕ್ಲೆ ಔಟ್ ಸೈಡ್ ಲ ಈ ಟೀ ಶರ್ಟ್ ನ್ ಪಾಡೊಂದು ಪೋಲಿ. ನೆತ್ತ ಕ್ವಾಲಿಟಿ ಅಂಚನೆ ಮಸ್ತ್ ಎಡ್ಡೆ ಉಂಡು. ನೆತ್ತ ರೇಟ್ ಏತ್ ಪಂದ್ ಯಾನ್ ಸೈಡ್ ಪಾಡುವೆ, ತೂಲೆ. ಅಂಚನೆ ನೆನ್ ವೇರ್ ಮಲ್ತದಾನಗ ಎಂಕ್ ಎಂಚ ತೋಜುಂಡು ಪಂದ್ ತೂವೊಂದು ಬಲೆ. ಅಂಚನೆ ಲಾಸ್ಟ್ ಒನ್ ಇಂದು ಟೀ ಶರ್ಟ್. ಇಂದು ಫಸ್ಟ್ ಗೆ ಯಾನೊಂದು ತೂಪ ಮೆಟೀರಿಯಲ್ ಒಂತೆ ಅಂಚನೆ ಉಂಡು. ಅವು ಲಾಂಗ್ ಸ್ಲೀವ್ ಆಂಡ ನೆಕ್ ಸ್ಲೀವ್ ಈತೆ ಇಪ್ಪುನು. ಇಂದು ಫುಲ್ ನೆಕ್. ಇಂದು ಇತ್ತೆ ಟ್ರೆಂಡ್ ಆದುಂಡು. ಇಂದೆ ನಾನು ಮಸ್ತ್ ಅರ್ತಿ ಪಾಡ್ದೆ. ಕ್ವಾಲಿಟಿ ಅಂಚನೆ ಮಸ್ತ್ ಎಡ್ಡೆ ಉಂಡು. ಇಂದೆತ ಪ್ರೈಸ್ ಅಂಚನೆ ಜಾಸ್ತಿ ದಾಲ ಇಜ್ಜಿ. ನೆತ್ತ ಪ್ರೈಸ್ ಏತ್ ಪಂದ್ ಯಾನ್ ಸೈಡ್ ಪಾಡುವೆ, ತೂಲೆ. ಅಂಚನೆ ನೆನ್ ನಿಕ್ಲೆ ಪ್ಲಾಜಾ ಜೀನ್ಸ್ ಪೂರ ವೇರ್ ಮಲ್ಪೊಲಿ. ಔಟ್ ಸೈಡ್ ಪೋನಗ ಪಾರ್ಟೀಸ್ ಪೂರ ನೆನ್ ನಿಕ್ಲೆ ವೇರ್ ಮಲ್ಪೊಲಿ. ನೆನ್ನ ವೇರ್ ಮಲ್ಪುನಾಗ ಎಂಕೆ ಎಂಚ ತೋಜುಂಡು ಪಂದ್ ತೂವೊಂದು ಬಲೆ. ಎನ್ನ ವೆಸ್ಟರ್ನ್ ವೇರ್ ಡ್ರೆಸ್ ಕಲೆಕ್ಷನ್ಸ್ ಪೂರ ತುಯ್ಯರತ? ಯಾನ್ ನಿಕ್ಲೆಗ್ ಕಮ್ಮಿ ಪ್ರೈಸ್ ದನೆ ಎಡೆಡೆ ಕ್ವಾಲಿಟಿ ಡ್ರೆಸ್ ತೂಪಾಯಿನಿ. ಅಂಚನೆ ಕೆಲವರೆಗ್ ಆನ್ಲೈನ್ ಶಾಪಿಂಗ್ ಮಲ್ಪುಗ ಅಂದಿಪ್ಪುಂಡು. ಐಕ್ ನಿಕ್ಲೆಗ್ ಮೀಶೋ ಆಪೇ ಬೆಸ್ಟ್. ಆನ್ಲೈನ್ ಶಾಪಿಂಗ್ ಏಪಲ ನಿಕ್ಲೆಗ್ ಮೀಶೋ ಆಪೇ ಬೆಸ್ಟ್. ನಿಕ್ಲೆ ತುಯ್ಯರತ ಯಾಂದೆ ತೊಂದ ನಂಚಿನ ಡ್ರೆಸ್ the quality, price ಪೂರ. ನಿಕ್ಲೆ ನೆಟ್ ಫ್ರೀ ಡೆಲಿವರಿ. ಐಬೊಕ ನಿಕ್ಲೆಗ್ ಓಲ ಪ್ರಾಡಕ್ಟ್ ಪೂರ ಡ್ಯಾಮೇಜ್ ಆದಿತ್ತಂಡ, ಓಲಾಂಡಲ ನಿಕ್ಲು ಆರ್ಡರ್ ಮಲ್ತಿನಂಚಿನ ಪ್ರಾಡಕ್ಟ್ ಬರಂದೆ ಬೇತೆ ಓಲ ಬತ್ತಿತ್ತಂಡ, ನಿಕ್ಲು ಈಸಿ ಆದ್ ರಿಟರ್ನ್ ಮನ್ಪೊಲಿ. ಆಂಡ್ರಾಯ್ಡ್ ಡ್ರೆಸ್ ಆರ್ಡರ್ ಮಲ್ತಿತ್ತೆ. ಅವು ಚೂರು ಎಂಕ್ ಕ್ವಾಲಿಟಿ ದಾದನ ಎಡ್ಡೆ ಇಜ್ಜಂಡ್. I can ಐನ್ ರಿಟರ್ನ್ ಮಂತದೆ. ಈಸಿ ಆದ ನಿಕ್ಲು ರಿಟರ್ನ್ ನ ಮಲ್ಪೊಲಿ. ನಿಕ್ಲಿಗೆ ಯಾಂದೆ ತೊಂದ ನಂಚಿನ ಡ್ರೆಸ್ ಬೋಡಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ. ನಿಕ್ಲು ಎನ್ನ ಲಿಂಕ್ ಒತ್ತುದು ನಿಕ್ಲು ಪರ್ಚೇಸ್ ಮಲ್ತಂಡ ನಿಕ್ಲೆಗ್ ಅಂಚನೆ ನಿಕ್ಲೆ ಆಫರ್ಸ್ ಪೂರ ತಿಕ್ಕೊಂಡು. ಅಂಚನೆ ಮೀಶೋ ಆಪ್ ದ ಲಿಂಕ್ ಲ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ. ನಿಕ್ಲ ಪೋದು ಶಾಪಿಂಗ್ ಮನ್ಪೊಲಿ.